ಒಂಜಿ ಬುಧವಾರದ ಮಿಚ್ಚಿ ಬುಕ್ಕ ನೈಲತಿ ಮಾರು ಕಮಲದ ಗೋರಿ ಐದು ಬುಕ್ಕ ಕಾಲಾದಿ ಪೂರ ಹಿರಿಯಗಳ ಕಾಲು ಮಿಚ್ಚಿ ನಡತ ಬತ್ತನ ಕಟ್ಟೆ ಇಡೀ ದಾಣಿ ಬಂದ ಒಂದು ನೈಲತಿ ಮಾರು ಕಮಲದ ಗೋರಿ ದಾಣಿ ಫಸ್ಟ್ ಇನಿ ಮೂರು ಕಾಂಡೆ ಬಟ್ಟರು ಬರ್ತದೆ ಮಾಡದ ಬಾಗಿಲು ತೆತ್ತದು ಅಂಗನಗಿ ತೆತ್ತು ಪದ್ದೇನು ಮೊಮ್ಮಡಿ ಕಂಡೋಗು ಸೇಡಿ ಹಾಕದು ಬೈಯಾಟ ಚಂದ್ರವದೇವು ಜಡೆ ಕೊಡ್ತೀರಿ ಸುತ್ತದು ಜಡೆ ಕೊಡ್ತೀರಿ ನಡೀತದೆ ಐ ಬುಕ್ಕು ನಿತ್ಯ ಕೊಡ್ತೀರಿ ಸುತ್ತದು ಐನು ನಡೀತದೆ ಐ ಬುಕ್ಕು ಎಣ್ಣೆ ತೆನ್ನದ ಕೊಡ್ತೀರಿ ಸುತ್ತದು ಐನು ನಡೀತದೆ మార్పు మంది ఏరియా పూర్వ ఏరియాలో కాలం జీప్ నడుతుపడుతున్నారు ఇటు ఆరంభించాలంటే ఇని చంద్రోదయకు పచ్చడి పడుతుంది మార్పు మంది ఇంకా ನಿರ್ಧಾರ ಮಾಡ್ತಿದ್ವು దానివల్ల ಇನಿ ಏತ ವರ್ಷದ ಇತಿಹಾಸ ಒಟ್ಟು ಈ ಬೂಡು నుంచి ಬೆಳಗಾವಡು ಕೂಡದೆ ಬತ್ತಿಜಿ ಈ ಸರ್ತಿ ಕಾಣ ಭಾರಿ ಹಿಜ್ರ ಮಾಡಿಡ ಆ ದುಂಬು ದಾರಿತಲ ಹಿಜ್ರ ಮಾಡಿಡ ಮಾಡ್ಕೊಂಡು ಯೋಗ ಭಾಗ್ಯ ಕೊಡ್ತೀರಾಗಲಿ ಅಂಚೆಂಕಲ ಆ ಜೀರ್ಣೋದ್ಧಾರ ಆಯ್ತು ಇದು ಸುರುತ ವರ್ಷ ಪಚಾರ ಮಾಡಬೇಕು ಎಟ್ಟು ಕೇಟಿ ದಿನ ಉಂಟಾವಾಡು ಬಾಡಿ ಕುದಿಟ್ಟಾವಾಡು ಕತ್ತಿ ಕೈ ಇಟ್ಟಾವಾಡು ನೀರು ಕಾವಾಡು ಒவ்வೊಂದು ವಿಷಯಗಳ ಹೆಚ್ಚಿಗಮ್ಮಿ ಒவ்வೊಂದು ಮಾತ್ರ ಇಚ್ಚಿನಲ್ಲ ಐನ ಅಂಕಲ ಬುಕ್ಕ ಸುತ್ತದು ಸಿಂಗಾರ ಅದು ಪೂರ್ಣಕ ಪ್ರಾರ್ಥನೆ ಮಾಡಿದ್ರೆ ಉಂಟು ಇತ್ತ ಇದು ಎಡೆ ಕೂಲ್ತಿ ಪಚಾರ ಪಡಿಪುಣ ಕ್ರಮನು ಮಾಡ್ತಾ ಐನ ಸಿಂಹದೇವರಾಯ ನಂಚಿನ ಮಾಲಿಂಗೇಶ್ವರ ಗ್ರಾಮದೇವರ ನಂಚಿನ ಮುತ್ತಿಂಗೇಶ್ವರ ಉಕ್ಕಿನಡ್ಕದ ಸುಬ್ರಾಯ ದೇವಿರಲ್ಲ ಆಲಡ್ಕದ ಸದಾಶಿವ ದೇವಿರಲ್ಲ ಈ ಬೂಟು ವಾರನ ನಾಗಿಲ್ಲ ಮಾಡುಡಿತನ ಬೀರ ಮರಲಿರಲ್ಲ ಚಾವಟ್ಟಿತನ ಏಳ್ನಾಡು ದೇವತೆ ಹತ್ತು ಗುಡಿಯಲ್ಲ ಪೂರ ಬರ್ತದೆ ಇನ್ನು ಆ ದುಂಬುಡ್ತಲ ಇಜ್ರ ಮಾಡಿಟ್ಟು ಮಾಡ್ಬೇರ ಯೋಗ ಭಾಗ್ಯ ಕೊಡೋದು ಬರ್ತಿತ್ತು ಕಡ್ಡೆ ಬಜ್ಮಣ್ಣ ಅಜರಾಡಿ ನಾಡು ತಗಲ ನಾಯಡಿ ಸುಮಾರ ಕಮಲ ನಾಗಂಟರಾಗಿ ಜಿಟೆಗಳು ತಿರುಗಿ ಪಚ್ಚಡ ಪಚ್ಚಡ ಕಡ್ಡೆ ಬಜ್ಮಣ್ಣ ಅಜರಾಡಿ ನಾಡು ತಗಲ ನಾಯಡಿ ಸುಮಾರ ಕಮಲದ ನಾಗಂಟರಾಗಿ ಜಿಟೆಗಳು ತಿರುಗಿ ಪಚ್ಚಡದಿಂದ ಕಡ್ಡೆ ಬಜ್ಮಣ್ಣ ಅಜರಾಡಿ ನಾಡು ತಗಲ ನಾಯಡಿ ಸುಮಾರ ಕಮಲ ನಾಗಂಟರ ಜಿಟೆಗಳು ತಿರುಗಿ ಪಚ್ಚಡದಿಂದ ಕಡ್ಡೆ ಬಜ್ಮಣ್ಣ ಅಜರಾಡಿ ನಾಡು ತಗಲ ನಾಯಡಿ ಸುಮಾರ ಕಮಲ ನಾಗಂಟರ ಜಿಟೆಗಳು ತಿರುಗಿ ಪಚ್ಚಡದಿಂದ ದೇವರ ನಮ್ಮ ನಟನೆ ಇಚ್ಚಿರಂಗ ಉಂಡ ಅಯಿ
ಈ ಬೂಟು ಬರ್ತದೆ ಇನಿ ಏತೋ ತಲೆಮಾರಿ ದಿಂಚಿ ಅಗಲ ಪುಳ್ಳಿಯಲ್ಲೇ ಕಾಲದ ಮುಂಚಿನಾಳು ತಲೆಮಾರ ನಡೀತು ಬಾರಿ ಕುದರ್ದಿದ್ದು ಬರ್ತೀರಿ ಅಂಚನೆ ಆ ಬಾಲೆನು ದಾಲ ಒಂಜಿ ತೊಂದರೆ ಚೆಂದ ಏಪೋಳ ಮಾಡ್ತಂದ ಈ ಬೂಟುಟಾಯಿ ಬತ್ತನ ಹಿಡಿದವರ ಆ ಗೋಳು ಬೋಯ್ನಲ್ಲಿ ಬತ್ತನಲ್ಲ ದಾಲ ತೊಂದರೆ ಇಚ್ಚಿಂದ ಈ ಸಚ್ಚಲು ಮಾಡ್ತು ಕೊಡೋದು ನಮ್ಮ ಪತ್ತಿತ್ತು ಪುಡ್ಡಿ ನಿದ್ದೆ ಗ್ರಾಮ ಸಭೆಗಳ ಪುಸ್ತಕಗಳ ಬಾರಿಕೆಗಳ ಕೋಡಿ ಜಲಾಶಯ ಕಂಟೆ ಬಜ್ಜನ ಅಜಿರಾಡ್ ನಾಯಕ ಕನ್ನಡ ಎಲ್ಲ ಚಾವಟ್ಟಿ ಎಲ್ಲ ಚಾಕರಿ ಮಾಡ್ತಾರೆ ಶುದ್ಧಾಚಾರ ಎಣ್ಣೆ ಈ ಅಜಲಾಡಿ ಬೂರುಡು ಮೂಜಿ ಉತ್ಸವ ಒಂಜಿ ಉದ್ವಾರ್ಥ ಮೆಚ್ಚಿ ಅಯ್ಯಬುಕ್ಕ ನಾಯತಿ ಮಾರ ಕಮಲ ತಗೋರಿ ಅಯ್ಯಬುಕ್ಕ ಕಾಲಾದಿಂದು ಊರ ಹಿರಿಯಾಗ ಕಾಲುಡು ದಿಜ್ಜಿ ನಡತು ಬರ್ತನ ಕಟ್ಟು ಅಂಡ ಈ ಸರ್ತಿ ಒಂಜಿ ಬಾರಿ ಹೊಸತ್ತೆ ಇಂಚಿನ ಅಂಡ ದೇವರಿನಾಗಲ್ಡ ನಾವು ಒಂಜಿ ಬಾರಿ ಖುಷಿ ಟಿಕೆಟ್ ನೆಂಚಿನ ಅಂಡ ಎತ್ತ ವರ್ಷೋಟದ ಇನ್ನೊಂದು ಜೀರ್ಣೋದ್ಧಾರ ಮಾಡ್ಕೊಡು ಬಂದಾಗ ಅವು ಬಿರಾ ಬೋತು ಎಂಚ ಪೋಪುನ ಅಂತ ಮಾತ್ರೆಗಳಂತ ಇತ್ತು ಅಗ್ಗಲ ಒಂಜಿ ಕಟಾಕ್ಷರು ಆ ದುಂಬುದ ಏತು ಜಾಗ ಉಂಟು ಐಟ್ಲ ಹಬ್ಬಾರ ಉಂಟು ಆ ಈ ಬೂಡುದ ಎಲ್ಲಿ ಭಾರೀ ಪೊರುಟ ಆತಂದು ಒಂಜಿ ನಂಗೆ ಮಾಂತೆರೆಗಳ ತೂಪುನ ಒಂಜಿ ಭಾಗ್ಯ ಈ ಬೂಡುದ ಇಲ್ಲಿ ಬೆಳಕಲೇಕೋಣೆ ಇಡೀ ಊರು ತಗ್ಗೆಲ್ಲ ಬೆಳಕು ಬೇರೆ ದಾಂಡ ಊರಿಗೊಂಜಿ ಅಧಿಪತಿ ಒಂಜಿ ದೇವಸ್ಥಾನ ಇತ್ತಲೇಕೋಣೆ ಇತ್ತನ ಈ ಬೂಡು ಅವು ಇತ್ತೆ ಐನೊಂದು ಮಾಡ್ತದೆ ಬುಕ್ಕ ಇತ್ತ ನಾನಂಚಿನ ದೇವರಿನಾಗೆಲ್ಲ ಒಂಜಿ ಬಾಕಿ ಉಂಟು ಐನ ದೇತ್ರ ಇಜ್ಜಿನ ಮಾಡಿ ನಮ್ಮ ಗ್ರೇತ್ರ ಎಡ್ತು ಜಾಸ್ತಿಗಳ ಮಾಲ್ಬಾಯರ ಎತ್ತಾವೆ ನಂಗೆ ಖುಷಿ ಇಂದು ಪೂರ ಎತ್ತಂಡ ಕುಟುಂಬ ಸಂಸಾರಕ್ಕೂ ಮಾಂತೇರಿಯಗಲ ಘಟದ ಗಡಿ ಇತ್ತು ಸಂಘದ ಗಡಿ ಉಂಟಾಗಲ ಓಳಿ ಇತ್ತಿನ ಇನ್ನು ಎತ್ತದು ಭಕ್ತಿ ಹೋಗಿ ಸಾಧಿ ತಿಕ್ಕತ್ತಂದು ಎಂಜಾಯ್ ಹೇಳ್ತಾವ್ರ ನಮ್ಮ ಇಂದೊಂದು ಭಾರಿ ಹೋಲ್ಟ್ ಆದಂದು ಇನಿ ಈ ನಾಳೆ ಮಾರ ಕಮಲದ ಹೋಗ್ತಾ ಇನಿ ಎಂಚಾದಂದ್ರೆ ಇನ್ನಿತ್ತೆ ಪಚಾರ ಬರ್ತದೆ ಮಾಡ್ತದೆ ಇನಿ ಇತ್ತೆ ಪ್ರಾರ್ಥನೆ ಮಾಡ್ಕೊಂಡು ದಾಳಿಂದ ಎಂಕ್ಲೆ ಚರ್ಮ ದೃಷ್ಟಿ ದೆಯ್ಯೋಗ 14 ದೃಷ್ಟಿ ಇನಿ ಈ ಬೂಡುಡು ಇನಿ ಕಾಂಡೆ ಬಟ್ರೆ ಬರ್ತದೆ ಮಾಡದ ಬಾಕಿಲ್ ತೆತ್ತದು ಅಂಗಣಕ್ಕೆ ಎತ್ತದು 18 ಮುಡಿ ಕಂಡು ಸೇಡಿ ಹಾಕದು ಅಯ್ಯ ಬುಕ್ಕ ಚಂದ್ರ ಉದಯದು ಅಜಲಾಡಿ ಬೂಡು ಚಾವಾಡಿಡು ಪಚಾಡ ಬರ್ತದೆ ಜಡೆಗೋಳ್ತಿರಿ ಸುತ್ತದು ಜಡೆಗೋಳ್ತಿರಿ ನಡೀತದೆ ಅಯ್ಯ ಬುಕ್ಕೋ ನಿಂತಗೋಳ್ತಿರಿ ಸುತ್ತದು ನಿಂತಗೋಳ್ತಿರಿ ನಡೀತದೆ ಅಯ್ಯ ಬುಕ್ಕೋ ಎಣ್ಮೆ ತಡೆದ ಹಾಕೊಳ್ತಿರಿ ಸುತ್ತದು ಐನ ನಡೀತದೆ ಅಯ್ಯ ಬುಕ್ಕೋ ಪೂಜಾರಿಯಾಗ ಎಣ್ಣೆ ಗುರುತು ಈ ಬೂಡು ಉಡ್ತು ಕಂಚಿದಾರಿ ತಂದು ಬಾಕಿದಿ ಮಾರಿಗೆ ಹೋತು ಬಾಕಿದಿ ಮಾರಿಡು ವೀಳ್ಯ ಪಟ್ಟಿತು ಅಯ್ಯದ ಬುಕ್ಕ ಚಾವಾಡಿಗೆ ಹೋತು ಏನಾಡ್ದೆ ಇವನು ಜೋಗೋಡು ಬರಪಾತು ಕಂಚಿದಾರಿನ ಉಜ್ಜಾಳ್ದ ತೀರ್ತು ಐನು ಕಂಚಿದಾರಿನ ತಂದು ನಾಳೆ ಮಾರ ಕಮಲದ ಪುಣಿಗೆ ಹೋತು ಕಂಚಿದಾರಿನ ತೀರ್ತು ಜಡೆಗೋಳ್ತಿರಿ ಪೊತ್ತಾತು ಜಡೆಗೋಳ್ತಿರಿ ಕೂತು ಅಯ್ಯದ ಬುಕ್ಕ ವೀರಮರಲಿನ ಮಾಡೋದಲ್ಲಿ ನೈತಗೋಳ್ತಿರಿ ಕೂತು ಅಯ್ಯದ ಬುಕ್ಕ 18 ಮುಡಿ ಕಂಡು ಲಕ್ಷದೀಪ ಮಾಡ್ತದೆ ಎಲ್ಲೇ ಸೂರ್ಯ ಉದಯಕ್ಕೂ ಕಂಡ ಕೂರುತು ನಾಗ ಸಂಬಿಲ ವೀರಮರಲಿಯರಿಗೆ ವೀರ ಸಂಬಿಲ ಮಾಡ್ತದೆ ಪೂಜಾರಿಗೆ ಎಣ್ಣೆ ಕೊಡ್ತು ಅಲ್ಪ ಸಿಂಗಾರ ಆತು ಮಾಡೋದಲ್ಲಿ ಅಲ್ತು ಚಾವಡಿಗೆ ಬರ್ತದೆ ಏನಾಡ್ದು ಇವನು ಜೋಗೋಡು ಬರ್ಪಾತು ನಾಳೆ ಮಾರು ಆಡಿ ವೀರಮರಲಿಯನ್ನ ಮಾಡೋದು ಅಡಿಗೆ ಬೋತು ಅಲ್ಪ ಬತ್ತಿಂಚಿನ ಭಕ್ತರಿಗೆ ಊರು ತಗ್ಲಿಕ್ಕೆ
ಜೋಗೋಡು ಬರ್ಪಾತು ಏಳ್ನಾಡು ದೆಯ್ಯೋಳ ವೀರಮರಲೆಲ್ಲ ಭೇಟಿಯಾತು ಬತ್ತಿಂಚಿನ ಭಕ್ತರಿಗೆ ಮಂಜಾದ ಬಡಿ ಪಟ್ಟದು ಆಶೀರ್ವಾದ ಕೊಡುದು ಐದು ಬುಕ್ಕೋ ಬಾಕಿತಿ ಮಾರಿಟ್ಟು ಬಂಡಿ ಕೊಟ್ಟುದು ಹೂಕಾರ ಮಾಡ್ತದು ನಾಳೆತಿ ಮಾರಿ ಕಂಬಳಕ್ಕೆ ಚಪ್ಪಡ್ತು ಅಯ್ಯ ಬುಕ್ಕೋ ಚಂದ್ರ ಉದಯವು ಏಳ್ನಾಡು ದೆಯ್ಯೋನು ಬಿಡ್ಬಿಡುವ ಒಂದು ಪೂರ್ವ ಬಳ್ಳಾರ್ಲ ಹಿರಿಯಾಗ ಕಾಲದ ನಡೆತು ಬತ್ತು ನಾವು ಐದು ಬುಕ್ಕೋ ಎಲ್ಲಂಜಿ ಕಾಂಡೆ ಪುಂಡಿ ಮುದ್ದಿರದೆ ಪುಣ್ಯಟ ಒಂದು ಹೆಣ್ಮ ದಿನತ್ತು ಆಗಿನೋ ಮೂಜಿ ದಿನತ್ತು ಒಂದು ಪೂರ ಹಿರಿಯಾಗ ಕಾಲದ ನಡೆತು ಬತ್ತು ನಾವು ಇನಿ ಈ ಬುಡು ಬೆಳಕಲೆ ಕೋಣಿ ಇನಿ ಆ ತುಂಬದ ಕಾಲೋಡ ಆಪುನ ಇರ್ತಲ ದಾಳ ಒಂಜಿ ಇಗ್ನ ಇಜ್ಜಂತೆ ನೋವು ಇಜ್ಜಂತೆ ಭಾರಿ ಪೊರ್ಲುಡು ದುಂಗುಡ್ತಲ ಪೊರ್ಲುಡು ಆತನಿಗೆ ಊಳ ತೊಂದರೆ ಹೆಚ್ಚಿನ ಕೊರಡು ನಮ್ಮ ಸತ್ತಿದ್ದು ಅನ್ಕೋಣ ಅಂಜ ಒಂದು ಕೇಡಿ ತಿನ್ನೊಟ್ಟಾವಾಡು ಬಾಡಿ ಕುದಿಟ್ಟಾವಾಡು ಕರ್ತಿಕಾಯಿಟ್ಟಾವಾಡು ಮೀನು ಏರಿಟಾವಾಡು ಮಿತಿಂತು ಪೂಜಾರಟಾವಾಡು ಹೆಚ್ಚಿನ ಒಂದು ಹೆಚ್ಚಿನ ಮಿತ್ತಿನ ಸೀಮಾದೇವರ ಹೆಂಚಿನ ಮಾಲಿಂಗೇಶ್ವರಲ ಗ್ರಾಮದೇವರ ಹೆಂಚಿನ ಮೃತ್ಯುಂಜೇಶ್ವರಲ ಕುಕ್ಕಿನಡ್ಕದ ಸುಬ್ರಾಯ ದೇವಿರಲ ಆಲಡ್ಕದ ಸದಾಶಿವ ದೇವಿರಲ ಈ ಬೂಟುಡು ಬಾರು ನಂಚಿನ ನಾಗೇರ ಮಾಡೋಡಿತ್ತಿನ ಬೀರಮರ್ಲಿರಲ ಚಾವಟ್ಟಿತ್ತಿನ ಏಳ್ನಾಡು ದೆಯ್ಯೋಳ ತತ್ತಗುರು ಏನಾಗಲ ಓಂಜಿತ್ತಿನ ತಪ್ಪಿತ್ತಿನ ಇನ್ನು ಬುಡು ಬರ್ತದೆ ದೆನ್ನು ದಾಳ ತೊಂದರೆಯಿಂದ ಕಾಪಾಡ್ಕೊಂಡು ಬರ್ತಿತ್ತು ಅನ್ಕೊಂಡು ರಾಜ್ಯದವರ ಶ್ರೀಮದವರ ರಮಣದವರ ಗುರುಮಣದವರ ಅಜಲಾಡಿ 400 ಜನಂದಾಗ ನಾಗಾಣಿಪ ಜನಂದಾಗ ನಾಗಾಣಿಪ ಜನಂದಾಗ ನಾಗಾಣಿಪ ಜಲಾಡಿ ಬೂಡುಡು ವರ್ಷೋಡು ಮೂಜಿ ಉತ್ಸವ ಒಂಜಿ ಪುದ್ದಾಡ್ತ ಮೆಚ್ಚಿ ಬುಕ್ಕ ನಾಳೆ ತಿಮಾರ ಕಂಬಳ ತಗೋರಿ ಐದು ಕಾಲಾದಿಂದು ಪೂರ ಹಿರಿಯಾಗಲೇ ಕಾಲೋಡು ದಿಂಚಿ ನಡತ ಬತ್ತನ ಕಟ್ಟು ಇನಿ ನಾಳೆ ತಿಮಾರ ಕಂಬಳ ತಗೋರಿ ನಂಡ ಎಂಚಾಂದ್ ಮಂಡ ಇನಿ ಕಾಂಡೆ ಪಟ್ರು ಬತ್ತದು ಮಾಡದ ಬಾಕ್ಲಿ ಇತ್ತದು ಅಂಗಣಕ್ಕೆ ಇತ್ತದು 18 ಮುಡಿಗಂಡು ಸೇಡಿ ಹಾಕಿತು ಬುಕ್ಕೋಗು ಚಂದ್ರ ಉದಯಗೂ ಅಜಲಾಡಿ ಬೂಡುಡು ಹಚ್ಚಡ ಬರ್ತದೆ ಜಡೆಗೋಳ್ತಿರಿ ಸುತ್ತದು ಜಡೆಗೋಳ್ತಿರಿ ನಡೀತದೆ ಬುಕ್ಕೋ ನೆತ್ತಗೋಳ್ತಿರಿ ಸುತ್ತದು ನೆತ್ತಗೋಳ್ತಿರಿ ನಡೀತದೆ ಬುಕ್ಕ ಎಣ್ಣೆದ ನೆತ್ತಗೋಳ್ತಿರಿ ಸುತ್ತದು ನಡೀತದೆ ಐದು ಬುಕ್ಕ ಪೂಜಾರಿಗೆ ಎಣ್ಣೆ ಹೊಡೆದು ಅಳ್ಳು ಸಿಂಗಾರ ಆತು ಬಾಕಿ ಮಾರ್ಟ್ ಬತ್ತು ವೀಲೆ ಪಟ್ಟದು ಚಾವಡಿ ಕಂಚಿದಾರಿನ ಬೂಡು ಕೊಂಡದ್ದು ಚಾವಟ್ಟು ಉಜ್ಜಾಲ್ಡು ಕಂಚಿದಾರಿನ ತೀಡ್ತು ಬುಕ್ಕ ಏಳ್ನಾಡ್ದು ಇವನು ಜೋಗೋಡು ಬರ್ಪಾತು
ಅಯ್ಯ ಬುಕ್ಕು ಕಂಚಿದಾರಿನ ಕೊಡ್ತು ನಾಳೆ ಮಾರು ಕಮಲದ ಪುಂಟು ತೀಡ್ತು ಜಡಕೊಳ್ತೀರಿ ಗೊತ್ತಾತು ಜಡಕೊಳ್ತೀರಿ ಕೂತದ್ದು ಅಯ್ಯ ಬುಕ್ಕು ಮಾಡೋದಲ್ಪ ನೈತಕೊಳ್ತೀರಿ ಕೂತದ್ದು 18 ಮಾಂಬುಡಿ ಕಂಡು ಲಕ್ಷ ದೀಪ ಎಣ್ಣೆ ಕೊಳ್ತೀರಿ ಕೂತದ್ದು ಮಾಡ್ತಿದ್ದು ಎಲ್ಲ ಕಾಂಡೆ ಸೂರ್ಯ ಉದಯಗೂ ಕಂಡ ಕೂರ್ತು ನಾಗ ಸಂಬಿಲ ಬೀರ ಮರ್ಲಿರಿಗೆ ಬೀರ ಸಂಬಿಲ ಮಾಡ್ತಿದ್ದು ಐದು ತುಕ್ಕ ಪೂಜಾರಿಗೆ ಎಣ್ಣೆ ಕೊಡ್ತು ಸಿಂಗಾರಾತು ಅಲ್ತು ಚಾವಡಿಗೆ ಬರ್ತದೆ ಏಳ್ನಾಡ್ದು ಇವನು ಜೋಕೊಟ್ಟು ಬರ್ಪಾತು ಬೀರ ಮರ್ಲಿ ಎಲ್ಲ ಏಳ್ನಾಡ್ದು ಹೇಳೋ ಜೋಕೊಟ್ಟು ಬರ್ತದೆ ಬತ್ತಿಂಚಿನ ಭಕ್ತರಿಗೆ ಗಂಧಪೂಲಿ ಆತು ಕೊರುತು ಅಯ್ಯ ಬುಕ್ಕ ಬಾಕದಿ ಮಾರ್ಗ ಬಂಡಿ ಕುಟ್ಟುತ್ತು ಪುಕಾರ ಮಾಡ್ತಿತ್ತು ನಾಳೆ ಮಾರ್ಗ ಪಾಡುತ್ತೆ ಅಯ್ಯ ಬುಕ್ಕ ಧರ್ಮ ನಡೀತದೆ ಬೈಯಾಡು ಚಂದ್ರ ಉದಯಗೂ ಏಳ್ನಾಡ್ದು ಇವನು ಉಳ್ಪುಡು ಒಂದು ಪೂರ ಹಿರಿಯಾಗಲೇ ಕಾಲು ಹೊಡ್ತು ಇಂಚಿ ನಡ್ತು ಬತ್ತನ ಕಟ್ಟು ಎಲ್ಲಂಚಿ ಕಾಂಡೆ ಒಂದು ಪುಂಡಿ ಮುದ್ರೆ ತೆಪ್ಪನೇಡ ಮೂಚಿ ದಿನತ್ತ ಹೆಣ್ಮ ದಿನತ್ತ ಆಗಿನ ಒಂದು ಪೂರ ಹಿರಿಯಾಗಲೇ ಕಾಲು ಹೊಡ್ತು ಇಂಚಿ ನಡ್ತು ಬತ್ತನ ಕಟ್ಟು ಇನಿ ಐಟು ಕೇಂಡಿ ದಿನೊಟ್ಟು ಆವಾಡು ಪಾಡಿ ಕುದಿಟ್ಟು ಆವಾಡು ಕಡ್ತಿಕಾಯಿಲ್ಟ ಆವಾಡು ಮೀನು ಈರಿಟ್ಟು ಆವಾಡು ಮಿತುಂತಿ ಮಾನ್ಯಡ ಆವಾಡು ಸಾವಿರ ಬಗ್ಗೆ ತಪ್ಪಿತ್ತು ನಂದಲ್ಲ ಇನ್ನು ಪೂರ ಆ ಸೀಮೆ ದೇವರೇನಂಚಿನ ಮಾಳಿಂಗೇಶ್ವರಿಲ್ಲ ಗ್ರಾಮ ದೇವರೇನಂಚಿನ ಮುಡ್ತಿಂಗೇಶ್ವರಿಲ್ಲ ಕುಕ್ಕಿನಡ್ಕದ ಸುಬ್ರಾಯ ದೇವಿರಲ್ಲ ಆಲಡ್ಕದ ಸದಾಶಿವ ದೇವಿರಲ್ಲ ಈ ಬುಡುಡು ಬಾರನಂಚಿನ ನಾಗಿಲ್ಲ ಮಾಡೋಡಿತ್ತಿನ ಬೀರ ಮರಲಿರಲ್ಲ ಚಾವಟ್ಟಿತ್ತಿನ ಏಳ್ನಾಡ್ದು ಇರಲ್ಲ ತತ್ತುಗುಡಿ ಏನಾಗಿಲ್ಲ ದುಮ್ಮುದ ಕಾಲು ಹೊಡ್ತಿಲ್ಲ ಇಜ್ಜಿರಮನೆಡಿ ಜೋಗೋಡು ಬರ್ತದೆ ದಾಳವಂಜಿ ತೊಂದರೆ ಇದ್ದಿಂದ ಕಾಪಾಡಿಕೊಂಡು ಬತ್ತಿತ್ತು ಮಾಡ್ತೀನಿ
ಕಂಬಳ ನಾಗರಿಕರ ದಿನಗಳು ತಿರುಪತ್ತವೆ
ಕತ್ತೆಬಜ್ಮಣ್ಣ ಅಜರಾಡಿ ನಾಡು ತಂದಲ ನಾಯಕ ಮಾರ ಕಂಬಳನಾಗನ ಪೇರಾಗಿ ದಿನಗೊಳ್ತಿದೆ ಪುತ್ತಬೆ ಕತ್ತೆಬಜ್ಮಣ್ಣ ಅಜರಾಡಿ ನಾಡು ತಂದಲ ನಾಯಕ ಮಾರ ಕಂಬಳನಾಗನ ಪೇರ ದಿನಗೊಳ್ತಿದೆ ಪುತ್ತಬೆ ಕತ್ತೆಬಜ್ಮಣ್ಣ ಅಜರಾಡಿ ನಾಡು ತಂದಲ ನಾಯಕ ಮಾರ ಕಂಬಳನಾಗನ ಪೇರ ದಿನಗೊಳ್ತಿದೆ ಕತ್ತೆಬಜ್ಮಣ್ಣ ಅಜರಾಡಿ ನಾಡು ತಂದಲ ನಾಯಕ ಮಾರ ಕಂಬಳನಾಗನ ಪೇರ ದಿನಗೊಳ್ತಿದೆ
ಮಾಂತ ಬತ್ತನಾಕ್ರೆ ಪುರುಷಾದನು ಉಣ್ಣ ಅಂತ ಒರಿಲೋ ಬಾಯರ ಬಲ್ಲಿಗೆ ಓಯ್ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ